ಸೊ ವೆಲ್ಕಮ್ ಬ್ಯಾಕ್ ಟು ವ್ಲೋಗ್. ಇನ್ನು ಯಾನ್ ಪಿದರ್ದೆ ತೂದಿಪ್ಪರಿ ಈ ಡ್ರೆಸ್ಸನ್ನು ವೈಟ್ ಪಂಡ ಯಾನ್ ಶಾರ್ಟ್ಸ್ ಇಡು ಪಾರ್ದೆ ನಿಕ್ಲೆಗ್ಲ ಬೋಡ್ತನ ಕಮೆಂಟ್ ಮಾಡ್ದೆ ಲಿಂಕ್. ಸೊ ಏರ್ಪುರ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಹೊಸತಾದ. ಸೊ ಮಾತೆರೆಗ್ಲ ಥ್ಯಾಂಕ್ ಯು ಪನೊಂದು. ಇನ್ನು ನಮ್ಮ ದೂರ ಪಿದಾರ್ದ ಪಂದ ಕಚ್ಚುಡ್ದ ಜಾತ್ರೆ ಪಿದಾರ್ದ. ಸೊ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಒಂದು ಎನ್ವೆ ಟ್ರಾವೆಲಿಂಗ್ ವ್ಲೋಗ್ ಆಪು ಬೊಕ ಫೆಸ್ಟಿವಲ್ ವ್ಲೋಗ್ಲ ಆಪು. ಸೊ ಅಂಚೆ ತೂಕದಾದ ಪೂರ ಕ್ಲಿಯರ್ ತಿಕ್ಕೊಂಡು ಬಂದು. ಸೊ ಈಗಲೂ ಬೈಕ್ ರೈಡ್ ಮಂತೊಂದಲ್ಲ ಬಾರ್ಕೋರ್ ಮುಟ್ಟ ಬೈಕ್ ರೈಡ್ ಮಂತೊಂದಲ್ಲ ಮ್ಯಾಂಗ್ಳೂರ್ ಟು ಉಡುಪಿ. ಸೊ ತೂಕ ಇನ್ನಿತ ಕಂಟೆಂಟ್ ಆತೇನೆ ನಿಕ್ಲೆಗ್. ಸೊ ಸೊ ಪಿದ್ದಾರ್ದು ಆಯ್ತದೆ ಅನ್ನ ಔಟ್ಫಿಟ್ ಅವು ಎನ್ನ ಔಟ್ಫಿಟ್ ಒಂದು. ಸೊ ಬಲೆ ನಾವು ಹೊಯ್ బ్రేక్ దిక్కు చేయి బ్రేక్ ఏం చదువుతున్నాయి వేసి అమ్మ అమ్మ రప్ప జారు బ్రేక్ ಗೈಸ್ ಎಂಗುಲ್ ಪಿದಾಡೆ ಆ್ಯಕ್ಚುಲಿ ಗುಲಿತ್ತೆ ಚೊಕಟದಲ್ಲಿ ಹೊಲ್ಲ ಏಪಲ ಎಂಕುಲು ಆಡೆ ಆ ಪ್ಲೇಸ್ಗೆ ರೀಚ್ ಔಟ್ ಬಂದು ಮೇರೆ ಒಟ್ರ ಸಿಕ್ಕೋನು ಪೇರು ಫಾಸ್ಟ್ ಒಟ್ರ ಸೆರೆಗಾಡೆ ಪ್ಲೇಸ್ಗೆ ರೀಚ್ ಔಟ್ ಪಕ್ಕ ಪಿರತು ದೂರಪ್ಪ ಬರೋಣ ಇದಕ್ಕೋಸ್ಕರ ಈ ಸಲ ಬಂದು ನಮ್ಮ ಮೇಲಾನೆ ಹೋಗ ಎಕ್ಸ್ಪ್ಲೋರ್ ಮತ್ತು ಹೋಗ ಬೈಕ್ ರೈಡ್ ಹೋಗ್ಬಿಡುತ್ತೆ ಉಡುಪಿ ಮ್ಯಾಂಗ್ಳೂರ್ ಟು ಉಡುಪಿ. ಸೊ ಮೇಲಾನೆ ಹೋಗ ಬಂಡೆ ಮೇಲಾನೆ ಹೋಗಿಲ್ಲ ರೈಲ್ವೆ ಗೇಟ್ ಬೂಡ್ದು. ಇಚ್ಚಾತ ಗ್ಯಾಸ್ ಮತ್ತು ಎಂಡ ಸೇವೆಗೆ ರೆಡಿ ಆಗಿ ನಿಂತಿದೆ ಮಾತೆಲ್ಲ ಕಾತೊಂದಿಲ್ಲೇರು ಚಿಕ್ಕ ಕ್ರೌಡ್ ಉಂಡು ಬಂದ ಬೇರೆ ಏನುಂಡು ಗೊತ್ತಾಗಲಿ ಅಂಚಿನ ಕ್ರೌಡ್ ಉಂಡು ಗ್ಯಾಸ್ ಅಂತ ಪಾತ್ರೆ ನೆನಕ್ಲಿಕ್ಕೆ ಏನಂದು ವಯಸ್ಸು ಟ್ರೈನನ್ನು ಪಾತ್ರೆ ಅವರು ನೆತ್ತಕೆರೆ ತಪ್ಪುದರು ಬೈಲಕೆರೆ ಬಂದು ನೆಕ್ ಸುತ್ತಲ ದೀಪದಿ ದುಪ್ಪೇರು ನಮ್ಮದಲ್ಲ ಕರಕೆತ್ತಂಡ ನೆಕ್ ದೀಪದಿ ತಿನಕ್ ಎಣ್ಣೆ ಪೇಮೆಂಟದು ಎಣ್ಣೆ ಮೈತಂದು ಹಾಡು. ಸೊ ಸುತ್ತಲ ದೀತಿನಕ್ಕೆ ಆಲ್ರೆಡಿ ಮೈತು ದುಪ್ಪೇರು ಮಸ್ತ್ ಜನ ನೋಳು ಎಂತೆಂತೈತು ಕಡೆಯ ಮುಟ್ಟ ಮೈತೊಂಬತ್ತಂದು ಹಾಡು ಅಂಚ ಮತ್ತು ವಿಶೇಷ ನಾಗದೇವಿ ಇದಕ್ಕಿಂತ ದೊಡ್ಡ ಪೂಜೆ ಅಂಚ ಅಂತಾರೆ.
ನನಗೆ ಬೇಡ ಅದು. ಗಾಯ್ಸ್ ನಾವು ರಿಟರ್ನ್ ಬರೋದಿಲ್ಲ ಇಂಥ ಟೈಮ್ ಆಗ್ತದೆ. ಆ್ಯಕ್ಚುಲಿ ಟೈಮ್ ಏತ ಅನ್ಬೋತುಂಡೆ 2:30 ಅವಾಗ ಬರ್ತಡೆ. ಸೊ ಎಂಕರು ಬಿದಡ್ಯ ಇಂಥ ವ್ಲೋಗ್ ಇತ್ತೆ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಲೈಕ್ ಮಾಡ್ಬಿಳೆ, ಶೇರ್ ಮಾಡ್ಬಿಳೆ. ಒಂಜಿ ಎಲ್ಲಿಯ ವ್ಲೋಗ್ ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋ ಉಂಟು. ದೆನ್ ಬಾಯ್.